ಕುಡ್ಲ ಬೊಕ್ಕ ಬಂಟ್ವಾಳಡು ಒಟ್ಟು ಮೂಜಿ ಕೊರೋನಾ ಸೋಂಕು ಪತ್ತೆ ಆಪುನಡೆಗೆ ಕೊರೋನಾ ಸೋಂಕಿತರ ಸಂಖ್ಯೆ ದಕ್ಷಿಣ ಕನ್ನಡ ಜಿಲ್ಲೆಡು 28ಗೆ ಏರಿದೆ. ಈ ಪೈಕಿಡು ಉಪ್ಪಿನಂಗಡಿ ಮೂಲದ ವ್ಯಕ್ತಿ ಬುಧವಾರ ಬೈಯಗೆ ಬಿಡುಗಡೆ ಆದ 16 ಜನ ಇತ್ತೆ ಚಿಕಿತ್ಸೆಡು ದುಂಬರಿಸಾದರು. ಅಂಚನೆ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಹೊರನ್ನೇ ಮೂಜಿ ಕೊರೋನಾ ಕೇಸ್ ಪತ್ತೆ ಆಯ್ನಡೆಗೆ ಒಂತೆ ತಲ್ಲಣ ಆಯ್ಲೆಕ ಆತನು. ಕುಡ್ಲ ಮಹಾನಗರ ಪಾಲಿಕೆ ವ್ಯಾಪ್ತಿಡು 2 ಜನಕ್ಕೆ ಬಂಟ್ವಾಳ ನಿವಾಸಿ ಒಡ್ತಿಗೆ ಇಂಚ ಮೂಜಿ ಜನಕ್ಕೆ ಕೊರೋನಾ ಕೇಸ್ ದೃಢ ಆಪಿನಡೆಗೆ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಒಟ್ಟು ಕೊರೋನಾ ಸೋಂಕಿತರ ಸಂಖ್ಯೆ 28ಗೆ ಏರ್ದಂಡು. ಇಂದೆಟ್ಟು ಒಟ್ಟು 13 ಜನ ಚಿಕಿತ್ಸೆ ಪಡೆಯೊಂದಿತ್ತದು. ಈ ಪೈಕಿ ಉಪ್ಪಿನಂಗಡಿ ಮೂಲದ ದೆಹಲಿಗೆ ಪೋದು ಬತ್ತಿನಾರು ಚಿಕಿತ್ಸೆಯನ್ನು ಪೂರೈಸಾದು ಬುಧವಾರ ಬೈಯಡು ಆಸ್ಪತ್ರೆಗೆ ಬಿಡುಗಡೆ ಆಯ್ತರು. ಇಡೆಗೆ ಇತ್ತೆ 16 ಜನ ಚಿಕಿತ್ಸೆ ದುಂಬರಿದರು. ಕುಡ್ಲ ಬೋಳೂರದ 38 ವರ್ಷ ಪ್ರಾಯದ ಪೊಂಜು ಬೊಕ ಅರಿನ ಮಗಲು 11 ವರ್ಷದ ಪ್ರಾಯದ ಪೊಣ್ಣು ಬಾಲಿಗೆ ಕೊರೋನಾ ದೃಢ ಆಪಿನಡೆಗೆ ಬೋಳೂರುಡು ಒಟ್ಟು ಕೊರೋನಾ ಸೋಂಕಿತರ ಸಂಖ್ಯೆ 5 ಆತಂಡು. ಮಕ್ಕಳು ಮಾತೆರಲ ಒಂಜೆ ಕುಟುಂಬದಕ್ಕಳು ಪಂಪಿನ ಪಾತೆರಲಕ್ಕೇನೊಂದುಂಡು. ನನೊಂಜಿ ಪ್ರಕರಣಡು ಕೊರೋನಾ ಸೋಂಕುಡು ಮೃತಪಡೆಯಿನ ರೋಗಿ ಸಂಖ್ಯೆ 300 ಸೊನ್ಪೆದ ಪೊಂಜುವಿನ ಸಂಬಂಧಿ 14 ವರ್ಷದ ಪ್ರಾಯದ ಪೊಣ್ಣು ಮಗಲು. ಬಂಟ್ವಾಳ ಮೂಲದ ಈ ಪೊಣ್ಣು ಮಗಲು ಬೊಕ ಕುಡ್ಲ ಬೋಳೂರದ 2 ಜನ ಸೇರಿದು ಒಟ್ಟು ಸಂಖ್ಯೆ 28 ಇತ್ತೆ 16 ಜನ ಕೊರೋನಾ ಚಿಕಿತ್ಸೆ ಪಡೆಯೊಂದುಲ್ಲೇರು. ಕುಡ್ಲ ಕಣ್ಣೂರದ ಫಸ್ಟ್ ನ್ಯೂರೋ ಆಸ್ಪತ್ರೆದ ಸಂಪರ್ಕದ ಪರಡೊಂದುಪುಣ ಈ ಕೊರೋನಾ ಸಂಖ್ಯೆ ಜಿಲ್ಲೆಗೆ ಗಾಬರಿನ ಕಂತ ಪಾಡ್ದು ಅಂಚೆರ್ದು ಲಾಕ್ಡೌನ್ ಸಡಿಲಿಕೆ ಉಂಡು ಪಂಡದು ಅಜಾಗರೂಕತೆ ಮನ್ಪೊಡ್ಚಿ ಎಚ್ಚರಿಕೆಡು ಉಪ್ಪಲೆ ನಿಕಲ್ನ ಆರೋಗ್ಯನ ಕಾತೊಲ್ಲೆ ಸಮಾಜದ ಆರೋಗ್ಯಕ್ಕೆ ಮುಂಜಾಗ್ರತೆ ವಹಿಸಿ